ಮೊಬೈಲ್ ತೂದು ಮಾರೆ ಈ ಕಂಪ್ಯೂಟರ್ ತೂದು ಕಣ್ಣು ಪೂರ ಜಾಲೆ ಬರೋದು ಉಂಟು ಎಂಚ ಮಲ್ಪಂಗೆ ಗೊತ್ತಾಗ್ಬಿಚ್ಚು ಕಣ್ಣು ಒಂಥರ ಉರಿ ಬರ್ಪುಂಡು ಮಾರೆ ಮೊಬೈಲ್ ತೂವರೆ ಆಪುಜಿ ಸ್ಕ್ರೀನ್ ಜಾಸ್ತಿ ಇಸ ಇಲ್ಲಡ್ ಪಂಡ ರಡ್ಡ್ ನೆರ್ಪೆರ ಅಂತ ಕಣ್ಣು ಪೂರ ಜಾಲೆ ಬರೋದು ಉಂಡ್ಯ ಮೈಕೇನು ಅಲ್ಪ ಮೊಬೈಲ್ ಹೊರ 2 ಸರ್ತಿ ತೋಡ ಆತೆ ದಿನಕ್ಕೂ ಏತ್ ಬರ್ತಕಲ್ಲ ಮೊಬೈಲ್ ಡೆ ಬುರೊಂದಿಪ್ಪು ನತ್ತು ಮೊಬೈಲ್ ಬುರೋನ್ನತ್ತಿ ಅವನ್ ಎಡಿಟಿಂಗ್ ಮಲ್ಪನಾಗ ಕಣ್ಣು ತೂವಡತ್ತ ಅವೇನು ತೂವಡಂಡ ಅದು ಕಣ್ಣುಗಳ ತಂಪು ಮಲ್ಪಡು ಓಲಲ್ ದಾಸದ ತಪ್ಪುಂಡು ಅವೇನೊಂಚೂರು ಪುಜಂಕದ ಪಾಡು ಪಲ್ಯದಲ್ಲ ಹಾಪುಂಡು ಓಲಲ್ ಪಲ್ಯದ ಉಂಟು ಐಟ್ ಮರಟ್ ವೀನ್ ಹಾಲ್ಕೊಡು ಅವೇನು ಲಾಯ್ಕ್ ಒಂಥರ ತಪ್ಪು ಇತ್ತು ಪತ್ತಲ್ಲ ಐಡ್ದೊಕ್ಕ ಒಂಜಿ ಚೂರು ನೀರು ಪಾಡು ಲಾಯ್ಕ್ ಮಲ್ತದ್ದು ಒಂಜಿ ಪಾತ್ರೋಡು ಪುಜಂಕ್ಲ ಒಂಚ ಸಣ್ಣ ಅಪಾಗ ದಪ್ಪ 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 ಬಾರ್ಪುಂಡು ತೆಲಿತ ಲೆಕ್ಕ ಮಣ್ಣಿದ ಲೆಕ್ಕ ಬಾರ್ಪುಂಡು ಅವೇನು ಹಂಗಾಯ್ಕೆ ಪಾಡು ಇಂಚ ಮಂಡೆಗೆ ಇಂಚ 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 ಪಾಡೋಡು ಇಂಚ ಇಂಚ ಪೂರ ಬುಡ್ಪೋಡು ಕಣ್ಣಿಗೆ ತಂಪಾಪುಂಡು ಕಣ್ಣಿಗೆ ಎಂಚಿನ ಕಣ್ಣಿಗೆ ಹಾಪುಂಡು ಅವು ಮನೆ ತಮಿತ್ತು ಪಾಡೋಡು ನೀರು ಇಂಚ ಮೈತು ಮೈತು ಮೈತದ ಪೋಡು ಅಪಾಗ ಈ ಮಣ್ಣಿ ಗಟ್ಟಿ ಹಾಪುಜ ಕುಂದಾಯಿನ ಮಣ್ಣಿ ಅಂಚನೆ ಹಾಪುಂಡು ಬೊಕ್ಕ ಅವೆಂದು ಎತ್ತು ಕಣ್ಣಿಗೆ ಇಂಚ ಪತ್ತಾವುಡು ಇಂಚ ತಂಪಾಪುಂಡು ಎಸ್ ಗಾಯ್ಸ್ ನಮ್ಮತ್ತೆ ತೂಕ ಒಂಜಿ ಕಣ್ಣು ಬರೋ ಒಂಥರ ಉರಿ ಬರೋದು ಮಾರೆ ಐಕೊಂಜ ಅವು ತಪ್ಪು ಬಂಡ್ಯಾರ ಅಮ್ಮ ಸೊ ಅವು ಯೂಸ್ ಆಪುಂಡು ಹೆಜ್ಜ ತೂಕ ಗಾಯ್ಸ್ ಮೊಬೈಲ್ ಇಸ್ಸೆ ಮೊಬೈಲ್ ಪೂರ ತೂದು ಕಣ್ಣು ಪೂರ ಉರಿ ಬರ್ಪುಂಡು ಇಡ ಕಣ್ಣು ಪೂರ ಜಾಲೆ ಬರ್ಪುಂಡತ ಸೊ ಐಕೊಂಜಿ ಬೆಸ್ಟ್ ಒಂಜಿ ಹೋಮ್ ಮೇಡ್ ಪರಿಹಾರ ಸೊ ಅವು ತಿಪ್ಪಲೆದ ತಪ್ಪು ಬಂದ್ಪ ನಮ್ಮ ಅವು ಆಕ್ಚುಲಿ ಅವು ಮೂಲುಂಡು ತಲೆ ಈ ತಪ್ಪು ಒಂದೇನು ಕಣ್ಣಿಗೆ ಗಿಡ ಮಂಡದ ಮಿತ್ತ ಪಾಂಡ ಕಣ್ಣು ಪೂರ ತಂಪಾಪುಂಡು ಅಂಚನೆ ಬಾರಿ ಲಾಯ್ಕ್ ಹೆಂಗೆ ಅಮ್ಮ ಬನ್ನಿ ಒಂದೇ ನೆಕ್ ತಿಪ್ಪಲೆದ ತಪ್ಪು ಅಂದು ಬಂದ್ಪ ಒಂದು ಪಲ್ಲೆ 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 ತಪ್ಪಿಂದು ಬಂದ್ಪೇರಿಗೆ ಕೆಲವು ಇರೋದೆತ್ತ ನಮ್ಮ ಲೆಕ್ಕದ ಕೈಟ ಒಂದು ಮಲ್ಪಡ ಅಂಚ ಪುಜಂಕ್ ಕೊಡ ಬೊಕ್ಕ ಮಂಡದ ಮಿತ್ತ ಪಾಂಡ ಅಂಡ ಪೂರ ಪಾಂಡ ಆಯ್ತಾ ಒಂದು ಎತ್ತು ಪಾಡ್ಗೆ ಇಂಚ ಇಂಚ ಪಾಡ್ದ ನೀರು ಪಾಡ್ನ ಯಾವ ನೀರು ಯಾವ ಪುಜಂಕ ಸಣ್ಣ ಅವಡ ಗಾಯಸ್ ಇಂಚ ಇಂಚ ಪುಜಂಕ ಕೊಡ್ಗೆ ಆಂಡಿ ಲೇ ಬಾರಿ ಸೋಕಣ್ ಮಾರೆ ಕೊಜಂಟಿ ಬರ ದೆಪ್ಪೆ ದೆಪ್ಪು ಗಾಯಸ್ ಇಂಚ ಕೊಜಂಟಿ ಬರ ದೆಪ್ಪುಡ ಆಯ್ತಾ ಪೂರ ಜನಕ್ಕಲ್ಲ ಯಾವ ಎಸ್ ಗಾಯ್ಸ್ ಫೈನಲಿ ನಮ್ಮ ಒಂದು ತುಲೆ ಮಣ್ಣಿದ ಲೆಕ್ಕ ಸೇಮ್ ಪಂಡ ಈ ಜೆಲ್ಲಿ ಇಪ್ಪುಂಡತ ಸೇಮ್ ಜೆಲ್ಲಿ ಟೈಪ್ ಹಾಪುಂಡು ಸೊ నేను ಮಂಡಲ ಮಿತ್ತ ಪೂಜೆ ಅಡುಗೆ ಪೂರದೇ ಪಾಡು ಟೆಂಕ್ಲು ಒಂಚೂರ್ದಿಲ್ಲ ಮಂಡಲ ಮಿತ್ತ ಡೈರೆಕ್ಟ್ ಪಾಡ್ನ ಹಾಂ ಇಂಚ ಅಂಚನೆ ಅಂಚನೆ ನೆತ್ತಿಗೆ ಸರಿ ಪಾಡೋಡು ಗಾಯ್ಸ್ ಮಸ್ತ್ ಕೂಲ ಅವನು ಮಾರೆ ಕಣದ ಮಿತ್ತ ಪೂಜೆ ಅಲ್ಲ ಹಾಪುಂಡು ಇಂಚ ಭಾರಿ ತಂಪು ಮಾರೆ ಕೋಲ್ಡ್ ಅವನು ಅರೆಗ್ಲ ಬೋರ್ಡ್ ಪಂತೆ ಅಮ್ಮಗ್ಲ ಒಂತೆ ದೀಕ ಒಂದು 8 ಗಂಟೆ ಬಿಡೋಡು ನಾನು ಒಂಜಿ 5 ಮಿನಿಟ್ಸ್ ಬಿಡ್ದು ನೆಕ್ಸ್ಟ್ ಫುಲ್ ವಾಶ್ ಮಲ್ಪೋಡು ಪಂಡ ಫುಲ್ ಮೀದ್ ಬರೋಡು ಅಪಾಗ ಫುಲ್ ಪೂರ ಪೋಪ್ ಕ್ಲಿಯರ್ ಆಪ್ 5 minutes later ಫೈನಲಿ ಅವಂಜಿ ತಪ್ಪು ಪಾಡಿ ಬೊಕ್ಕ ಇತ್ತೆ ಕಣ್ಣು ಉರಿ ಪೂರ ಸಚ್ಚಲ ಫುಲ್ ಕ್ಲಿಯರ್ ಆತಂಡು ಅಂಚನೆ ಮಂಡಲ ಅಂಚನೆ ಫುಲ್ ಒಂಥರ ಕೂಲ್ ಆವೊಂದುಂಡು ಸೊ ಕೆಲವು ಆ್ಯಕ್ಚುಲಿ ನಮ್ಮ ಹಳ್ಳಿಡೆ ಕೆಲವು ಮರ್ದ ಪುರ ಇಪ್ಪುಂಡವೆ ಸೊ ನಮಗೆ ಗೊತ್ತಿಪ್ಪುಜಿ ನಮ್ಮ ಇಲ್ಲದ ಅಜ್ಜರ ನಕ್ಲೆಗೆ ಅಂಚನೆ ಪಂಡ ಹಿರಿಯರ ನಕ್ಲೆ ಬರ ಗೊತ್ತಿಪ್ಪುಂಡು ಸೊ ಐಡ್ದು ಅವೇ ಬೆಸ್ಟ್ ಯೂಸ್ ಮಾಡ್ತಂಡ ಒಂದು ತಪ್ಪು ನಿಕಲ ಇಲ್ಲಗಾಯ್ ತಲಿತ್ತಂಡ ಸೊ ನಿಕುಲ ಯೂಸ್ ಮಲ್ಪ್ಲೆ ಸೊ ಏರ್ಪುರ ಅವನೇನು ಯೂಸ್ ಮಲ್ದಾರಂದು ಕಮೆಂಟೆಡ್ಲ ಪನ್ಲೇವೆ ಅಂಚನೆ ಏರ್ಪುರ ನಮ್ಮನ್ನೆಲ್ಲ ಫಾಲೋ ಮಲ್ಪ್ಲೆ ದಯಪಣ ಇಂಚಿತ್ನ ಕ್ರೇಜಿ ಕಂಟೆಂಟ್ ಫುಡ್ ಟೆಕ್ ಟ್ರಾವೆಲ್ ಅಂಚನೆ ಇಂಚಿತ್ನ ಕೆಲವು ಕ್ರೇಜಿ ಕಂಟೆಂಟ್ ಸೊ ಪ್ರತಿಯೊಂದು ನಿಕ್ಲೆಗೆ ಬರೋಂದಿಪ್ಪುಂಡು ಸೊ ಐಗೋಸ್ಕರ ಫಾಲೋ ಮಲ್ತಂದೆ ಅಂತ ಪನ್ನೊಂದು ನೆಕ್ಸ್ಟ್ ಒಂದು ಎಡ್ಡೆ ವಿಡಿಯೋ ಸಿಕ್ಕಗ ಸೊ ಅದ ಮುಟ್ಟ ಮಾತಾಡಗ್ಲ ಟಾಟಾ ಬಾಯ್